ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ದ ಚಾನಲ್. ಒಂದು ಕೋರಿ ಪುಲಿಮುಂಚಿ ಮುಲು ರೆಡಿ ಆತುಂಡು ಇದುಲೆ ಕೋರಿ ಪುಲಿಮುಂಚಿ ರೆಡಿ ಆತುಂಡು. ಒಂದು ಎಂಚ ಮಲ್ತಿನ್ ಪಂದು ತೋಜಾವೆ ಬಲೆ ತುಕ ಇತ್ತೆ ಸ್ಟಾರ್ಟ್ ಮಲ್ಪುಗ ಯಾನು ಒಂದು ಚಾಲ್ ದೀತೆ ಐಕ್ ಬನಾಲೆ ದೀತೆ ನೆಕ್ ಈತು ಒಂಜಿ ಪುಂಡಿ ಆತು ಕೊತ್ತಂಬರಿ ಪಾಡುವೆ. ಕೊತ್ತಂಬರಿ ಪಂಡ ನೆಕ್ ಜಾಸ್ತಿ ಐಕ್ಕೋಸ್ಕರ ಕೊತ್ತಂಬರಿ ಪಾಡುವೆ. ಬೊಕ್ಕ ಜೀರಿಗೆ ಒಂಜೆರಡು ಸ್ಪೂನು ಜೀರಿಗೆ ಪಾಡುವೆನು. ಒಂಜೆರಡು ಸ್ಪೂನ್ ಜೀರಿಗೆ ಲಾಯ್ಕ್ ಮಾಡ್ತದೆ. ನಾನು ಫ್ರೈ ಮಾಡ್ತೇನೆ ನಾನು ಕೈಲ್ತಾನೆ ಒಂದು ಲಾಯ್ಕ್ ಮಾಡ್ತದೆ ಫ್ರೈ ಮಾಡ್ತಂದು ನೆಕ್ ಯಾನು ಶುಂಠಿ ಪಾಡುವೆ. ಇದು ಶುಂಠಿ ಒಂಜಿ ತುಂಡು. ಬೊಕ್ಕ ನೆಕ್ ಬೆಳ್ಳುಳ್ಳಿಲ ನೆಕ್ಕೆ ಐನೆಸಲ್ ಬೆಳ್ಳುಳ್ಳಿ ಉಂಡು. ಬೆಳ್ಳುಳ್ಳಿಲ ಐಕೆ ಪಾದು ಲಾಯ್ಕ್ ಮಾಡ್ತದೆ ಯಾನು ಎಣ್ಣೆ ಪಾಡುಜಿ ಅಂಚೆನೆ ಲಾಯ್ಕ್ ಮಾಡ್ತದೆ. ಅವು ಫ್ರೈ ಅಂತಿಲ್ಲ ಕನೆ ಚೂರು ಎಡ್ಡೆ ಮುಂಚಿ ಪಾಡುವೆನು. ಬೊಕ್ಕ ಯಾನು ಮೆಂತೆ ಪೂರ ಯಾನು ಬೊಕ್ಕ ಫ್ರೈ ಮಾಡ್ತೆ. ಬೊಕ್ಕ ಚೂರು ಜಸ್ಟ್ ಒಂಚೂರು ಎಣ್ಣೆ ಪಾಡ್ದು ಇನ್ನೇನು ಲಾಯ್ಕ್ ಮಾಡ್ತದೆ ಅನ್ನಿತ್ತೆ ಮಿಕ್ಸ್ ಮಾಡ್ತಂದೆ. ಇದು ಲಾಯ್ಕ್ ಮಾಡ್ತದೆ ಮಿಕ್ಸ್ ಮಾಡ್ಕೊಂಡು ಬೊಕ್ಕ ಮುಂಚೆ ಒಂಚೂರು ಬೊಕ್ಕ ಬರ್ತದೆ. ಮತ್ತೆ ಮುಂಚಿ ಫ್ರೈ ಮಾಡ್ಕೊಂಡ್ರೆ ನೀಕೊಂಚೂರು ಎಣ್ಣೆ ಪಾಡುವೆನು. ಎಣ್ಣೆ ಪಂಡ ಒಂಚೂರು ಪರಿಮಳದ ಲಾಯ್ಕ್ ಬರ್ಕೊಂಡು ಯಾನು ಎಣ್ಣೆ ಪಾಡ್ದು ಒಂಚೂರು ಫ್ರೈ ಮಾಡ್ಕೊಂಡು ಒಂದು ಸಾಮಾನು ಪೂರ ರೆಡಿ ಆತನು. ಮುಂಚಿ ಪೂರ ಪೊತ್ತುದು ರೆಡಿ ಆತನು. ಚಪ್ಪೆ ಹೊಡನ್ ಬಿಡ್ತದೆ ಯಾಪಂಡ ಮುಂಚಿ ಚಪ್ಪೆನ ಲಾಯ್ಕ್ ಪೊಡಿ ಹಾಕುದು ಐಕ್ ಒಂಚೂರು ಚಪ್ಪೆ ಹೊಡನ್ ಬಿಡ್ತೆ. ಐಕೆ ನೀರುಳ್ಳಿ ಪೂರ ಮೂರ್ದು ಇನ್ನು ಬಿಸಲೆಡೆ ಮಲ್ಪೇದು ಈಗ ಪಿದಾಯ್ಡ್ ಮಲ್ಪೇನು ಬಿಸಲೆಡೆ ಮಲ್ಪೆ ಲಾಯ್ಕ್ ಮಾಡ್ತದೆ. ಬೋಡ್ತಿನ ನೀರುಳ್ಳಿ ಅವನ್ ಪೂರ ಮೂರ್ದು ಇನ್ನೇನು ಮಿಕ್ಸಿ ಗ್ರೈಂಡ್ ಮಾಡ್ತದೆ. ಬೊಕ್ಕನೆಕ್ಕು ಕಡೆನಾಗ ಪುಲಿ ಪಾಡೋದು ಆತಿ ಐಕೆ ಪುಲಿ ಮುಂಚಿ ಅನ್ಪೇನು ಬೊಕ್ಕದ ಈಸಿ ಉಂದಾಲ ಬಂಗನೆ ಈಗ ನಮ್ಮ ಆಲ್ರೆಡಿ ಮೀನ್ದಕಾಯಿ ಕೋರ್ದಕಾಯಿತ್ತು ಮಲ್ಪುಲೆಕನೆ ನಾರ್ಮಲ್ ಗ್ರೈಂಡ್ ಮಲ್ಪರೆ ಪೂರ ಸಾಮಾನು ಪಾಡುವೆನು. ಪೂರ ಚಪ್ಪೆ ಆತಲು ಚಪ್ಪೆ ಅಂಡ ಲಾಯ್ಕ್ ಪೊಡಿ ಹಾಕಲು ಸಾಮಾನು ಪೂರ ಪಾಡ್ದು ಲಾಯ್ಕ್ ಮಾಡ್ತದೆ ಪೊಡಿ ಮಾಡ್ತಾನೆ. ಪೊಡಿ ಆತು ಒಂದು ಸಣ್ಣ ಮಾಡ್ತಾನೆ ನೆಕ್ ಆಡ್ದು ಬೊಕ್ಕ ತುಲೆ ಈತು ಪುಲಿ ಉಂಡು ನೆಟ್ ಪುಲಿ ಹತ್ತು ಈತು ಕಿನ್ನೆ ಒಂಚೂರು ಪುಲಿ ಪಾಡ್ದು ದ್ಯಾಪಂದ ಯಾನು ಅಲ್ಲಿ ಒಂಜಿ ಟೊಮೆಟೊ ಪಾಡ್ದು ಐಕೆ ಯಾನು ಈತಿಯ ಒಂದು ಪುಲಿ ಈತಿಯ ಬಂದು ಪಾಡ್ವೆ. ಇತ್ತೆ ಒಂದೇನು ಗ್ರೈಂಡ್ ಮಲ್ಪೇನು ಒಂದು ಗ್ರೈಂಡ್ ಮಲ್ತ ಅಂತುಲೆ ಇದು ಗ್ರೈಂಡ್ ಆಂಡು ಈ ತಾಂಡಯ್ಯ ಇದು ಗ್ರೈಂಡ್ ಆಂಡು ಬೊಕ್ಕ ಇಂಚಿರ್ದು ಬೇವ್ರೆ ಉಂಡು ಒಂಜಿ ಟೊಮೆಟೊ ಉಂಡು ನೀರುಳ್ಳಿ ಮೂರ್ದೆ ಒಂಜಿ ರಡ್ಡು ಕಾಯಿ ಮುಂಚಿ ಉಂಡು. ಒಂದಿತ್ತೆ ನಾನು ಕೋರಿನ ಕ್ಲೀನ್ ಮಾಡ್ತಾನೆ ಅದು ಕೋರಿ ಮಾತ್ರ ಅದು ಕೋರಿ ಲಾಯ್ಕ್ ಮಾಡ್ತಾ ಕ್ಲೀನ್ ಮಾಡ್ತಾನೆ. ಆಯ್ಕೆ ಕಿನ್ನೆ ಪೀಸ್ ಮಾಡ್ತಾನೆ ಲಾಯ್ಕ್ ಹಾಕೊಂಡು ತಿನ್ನೋರಿಗೆ ಅಂಚ ಕಿನ್ನೆ ಪೀಸ್ ಮಾಡ್ತಾನಿಲ್ಲ. ಗಂಜಿ ಮಾಡ್ದೆ ಗಂಜಿ ಮಧ್ಯಾಹ್ನ ಗಂಜಿ ಮಾಡ್ತದೆ ಅದು ಗಂಜಿಲ ಪುಲಿ ಮುಂಚಿಲ ಲಾಯ್ಕ್ ಹಾಕೊಂಡು ಆಯ್ತು ಗಂಜಿ ಮಲ್ಪಗ ಬೈಯಡ್ ಮಿನಿ ಟೊಮೆಟೊ ಸಾರು ಮಿನಿ ಮಲ್ಪಗ ಅದು ಏನೊಂದುಲ್ಲೆ ದಾದ ಹಾಕಂತೂ ನಾನು
ಕೋರಿ ಪೂರ ಲುಂಬುದಾಂಡು ಎಲ್ಲ ಇತ್ತೆ ಕೋರಿ ಲುಂಬುದಾಂಡು ಇತ್ತೆ ಪೂರ ನನ್ನ ಪೂರ ರೆಡಿ ಉಂಟು ಕೋರಿ ಅವು ಪೂರ ರೆಡಿ ಉಂಟು ಇತ್ತೆ ಬೇಯರ್ ದೀಪಿಲಂಚಿ ಬಾಕಿ ಉಂಟು ಇದು ಹೇಳ್ಬೋದು ಬಿಸಲೆಡ್ ಮಾಡ್ಪೆ ನೀ ಬಕ್ಕ ದಾದ ದಾಲೇಜ್ ಕೊಯ್ ಇತ್ತೆ ತೂ ಮಲ್ತೊಂದುಲ್ಲೇನು ಆಲ್ರೆಡಿ ತೂ ಪೊತ್ತೊಂದಿತ್ತು ನಾಂಡ ಲಾಯ್ಕ್ ಮಲ್ತದು ಕೂಡ ಮಲ್ತೊಂದುಲ್ಲೆ ದ್ಯಾಪಂಡ ಕೋರಿ ಬೇಯರ್ ದಿನಾಗ ಪೂರ ಲಾಯ್ಕ್ ಅರ್ಲೋಡು ಈಜಿಂಡ ಒಂಜಿ ಕೋಡಿ ಬೇಯ್ಪುಂಡು ಒಂಜಿ ಕೋಡಿ ಸೈಡ್ಗೆ ಬೇಯ್ಪುಜ ಈಕೋಸ್ಕರ ಲಾಯ್ಕ್ ತೂ ಮಲ್ತೊಂದುಲ್ಲೇನು ಇತ್ತೆ ಬಿಸಲೆ ದೀತೆ ಬೆಚ್ಚ ಅಂಡ ತೂ ಒಂದುಲ್ಲೇನು ಬಿಸಲೆ ಇತ್ತೆ ಅನ್ನೆಕ್ ಐಕ್ ನೀರುಳ್ಳಿ ಕಟ್ ಮಲ್ದಿನ ಒಂಜಿ ನೀರುಳ್ಳಿ ಪಾಡುವೆ ಅನ್ನೆಕ್ ಐಡ್ದು ಬೊಕ್ಕ ಕಾಯಿ ಮುಂಚೆ ಐಕೆ ಪಾಡ್ದು 2 ಸ್ಪೂನ್ ದಾತು ಜಾಸ್ತಿ ಪಾಡುಜಿ ಜಾಸ್ತಿ ಎಣ್ಣೆ ಪಾಡ್ನೆಜಿ ಕೋರಿಗೆ 2 ಸ್ಪೂನ್ ದಾತು ಖಾಲಿ ಎಣ್ಣೆ ಪಾಡುವೆ ಆತೆ ಎಣ್ಣೆ ಪಾಡ್ದು ಅವೆಲ್ಲ ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ತನ್ವೆ ಕೆಲವೇರು ಇಂಚ ಒಗರ್ನೆದು ಇದ್ದು ಮಲ್ಪೇರು ಅಂಚ ಮಲ್ತನಲ್ಲ ಯಾನ್ ಇಂಚನೆ ಮಲ್ಪುನೆ ಯಾನು ಬಿಸಲೇಡ್ ಮಲ್ಪುನಂಡ ರಪ್ಪ ಯಾನ್ ಎಣ್ಣೆ ಸಡನ್ ಪಾಡ್ರೆ ಪೋಪುಜಾನು ಇಂಚನೆ ಪಾಡ್ನೆ ಮತ್ತೆ ಒಂದೇನು ಲಾಯ್ಕ್ ಮಲ್ತದು ನೀರುಳ್ಳಿ ಪರಿಮಳ ಬಣ್ಣ ಮುಟ್ಟ ಲಾಯ್ಕ್ ಮಲ್ತದ ಎಣ್ಣೆ ಫ್ರೈ ಮಲ್ತನ್ವೆ ಇತ್ತೆ ಟೊಮೆಟೊ ಪಾಡೋನ್ವೆ ನೆಕ್ಕೆ ಅವೆಡ್ದು ಬೊಕ್ಕ ಲಾಸ್ಟ್ಗೆ ಬೇವರೆ ಬೊಕ್ಕ ಲಾಸ್ಟ್ಗೆ ಪಾಡುವೆನು ಚೂರು ಇಂಚು ಫ್ರೈ ಮಲ್ತಬೇಕ ಇತ್ತೆ ಮಿಡ್ಲಿಗೆ ಬೇವರೆ ಪಾಡೋನ್ವೆ ಎಣ್ಣೆ ಡಾಡಿಗೆ ಒಂಚೂರು ಫ್ರೈ ಮಲ್ತನ್ವೆ ಬೇವರೆನು ಲಾಯ್ಕ್ ಮಲ್ತದ್ದು ತೂ ಮಲ್ತದ್ದು ಇತ್ತೆ ಕೂಡ ಏನು ಲಾಯ್ಕ್ ಮಲ್ತು ಫ್ರೈ ಮಲ್ತದ್ದು ಬೊಕ್ಕ ಲಾಸ್ಟಿಗೆ ಏನು ಇತ್ತೆ ಕೋರಿ ಪಾಡ್ರೆ ರೆಡಿ ಮಲ್ಪೇನು ಒಂದು ತುಲೆ ಇತ್ತೆ ಫುಲ್ ಲಾಯ್ಕ್ ಬೇಯ್ದುಂಡು ನೀರುಳ್ಳಿ ಪೂರ ಫ್ರೈ ಆತುಂಡು ನೆಕ್ಕ್ಯಾನ್ ಇತ್ತೆ ಕೋರಿ ಪಾಡ್ವೇನು ನೆಟ್ಟು 1 kg ಕೋರಿ ಉಂಡು ಇತ್ತೆ ಯಾನು ನೆಕ್ ಕೋರಿ ಬೇಯ್ನಾಗನೆ ಯಾನ್ ಕಡೆ ಒಂದಿನ ಮಸಾಲೆನ ಪೂರ ಯಾನ್ ನೆಕ್ಕೆ ಪಾಡ್ದು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪು ಏಪಲ ಕೋರಿ ಬೇಯ್ನಾಗನೆ ಅದಗನೆ ಮಸಾಲೆನ ಪೂರ ಪಾಂಡ ಲಾಯ್ಕ್ ಮಲ್ತು ಲಾಯ್ಕ್ ಟೇಸ್ಟ್ ಬರ್ಪುಂಡು ಕೋರಿ ಕೆಲವೇರು ಬೇಯ್ತಾಯಿ ಬೊಕ್ಕ ಪಾಡ್ವೆರು ಅಂಚ ಪಾಂಡವು ಎಡ್ಡೆ ಆಪುಜಿ ಕೋರಿ ಬೇಯ್ನಾಗನೆ ಐತೊಟ್ಟಿಗೆ ಮಸಾಲೆದೊಟ್ಟಿಗೆ ಚಿಕನ್ ಬೇಯೋಡಿ ಏಪಲ ಒಂದು ಇತ್ತೆ ಮಿಕ್ಸಿಡ್ ಇತ್ತಿನ ಅಂತ ಒಂದು ಐಟ್ ಮಸಾಲೆಗೆ ಒಂಚೂರು ನೀರು ಪಾಡ್ದು ಐಟ್ ಒರಿದಿತ್ತು ನಂಚ ಅದ ನೀರನ್ನ ಏನು ಐಕೆ ಪಾಡನ್ವೆ ಮತ್ತೆ ಪಾಡ್ದು ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ತೊನ್ವೆ ಐಡ್ ದುಂಬು ಎಣ್ಣೆಕ್ ಮಂಜಲ್ ಪಾಡ್ದಿತ್ತಜಿ 1 ಸ್ಪೂನ್ ದಾತು ಮಂಜಲ್ ಪಾಡೋನ್ವೆ ಎಣ್ಣೆಕ್ ಬೊಕ್ಕ ಕಲ್ಲುಪ್ಪು ಎಣ್ಣೆಕ್ ಕಲ್ಲುಪ್ಪು ಯೂಸ್ ಮಲ್ತೊಂದುಲ್ಲೆ ಏತು ಎಣ್ಣೆ ಟೇಸ್ಟ್ಗೆ ಏತು ಬೋಡು ಆತು ಕಲ್ಲುಪ್ಪು ನೆಕ್ ಪಾಡ್ದೆ ಎಣ್ಣೆಕ್ ಪೂರ ಇತ್ತೆ ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ಪೋಡು ತುಲೆ ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ತೊಂದುಲ್ಲೇನು ಅಂಚ ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ಪೋಡು ಮಿಕ್ಸ್ ಮಲ್ತದ ಆಯ್ಬೊಕ ಅವೇನು ಐತೊಟ್ಟಿಗೆ ಒಂತೆ ಮೆಲ್ಲ ಜೋರು ತೂ ಅರ್ಲರವೆಲ್ಲಿ ಮೆಲ್ಲ ತೂ ಅರ್ಲೋಡು ಐಟ್ಟಿ ಬೀಯೋಡು ತುಲೆ ಲಾಯ್ಕ್ ತೂ ಅರ್ಲೊಂದುಂಡು ಇಂಚನೆ ಆರ್ಲೋಡು ಲಾಸ್ಟ್ ಬೇಯಿನ ಮುಟ್ಟಲೆ ಇಂಚನೆ ಬೇಯರದಿಯೇ ಫುಲ್ಲು ಮೋನೆ ಹಿಡ್ಗುರ ಜಾತಂದುಂಡು ಸೆಕೆ ಎತ್ತದಾರವಲ್ಲಿ ಪಿದಾಯಿಡು ಮಲ್ತಿ ಬೆಟ್ಟೆ ಸೆಕೆ ಸ್ಟಾರ್ಟ್ ಆಫುಂಡು ಅಪಡ ಇಂಚಲ ಸೀಟದಾಲ ಬೆಚ್ಚ ಅಂಚಲ ದಿಕ್ಕೆದ ತೂತಲ ಬೆಚ್ಚ ಸೌಂಡ್ ಆಗ್ಬೇಸಿ ಅಂಚ ಇದೆ ಬೇಯರ್ದಿತ್ತೆ ಮುಂಕುಡು ಪುರ ಜಾತಂದುಂಡು ಸಿತಾತ್ತು ಬೇಕು ಒಂದು ಪುಗೆತ್ತ ಒಂದು ಅವೇ ಬಂಗ ಪಿದಾಯಿಡ್ ಮಲ್ಪುನಂಡ ಕೊನತಿನ ಪೂರ ಏನ ಕಂತು ದೀವ ಒಂದುಲ್ಲೆ ಪಿದಾಯಿಡ್ ಮಲ್ತಿನ ಒಂಜಿ ಬಂಗ ಪೂರ ಹೊರ ಕೊನೋಡು ಪೂರ ಹೊರ ಕೊತ್ತಂಬರೋಡು ಬೆಯ್ಯೊಂದುಂಡು ಯಾನವರ ತೂದ್ ಬತ್ತೀನಿ ಲಾಯ್ಕ್ ಕೊದ್ದೊಂದಿತ್ತು ಅವನ ಅದೇ ಲಾಯ್ಕ್ ಆಂಡು ಇತ್ತೆ ಇತ್ತೆ ಈತ ನೀರುಂಡು ನನ್ನ ಅಂತ ಓದ್ತಾನಾಗ ಆಜುಂಡು ಗಸಿತ್ತಲೆ ಕಾಪುಂಡು ಬೊಕ್ಕ ಇತ್ತೆ ಈತುಂಡು ಅವಳ ಬಿಸಲಾಡಿ ಮಂತಿನ ಅಪ್ಪ ಬೊಕ್ಕ ಆಜುಂಡು ಗಟ್ಟಿ ಹಾಕ್ನಿ ಏನಲ್ಲ ಕೈಪು ನಿಂದ ಮಲ್ತಿನಲ್ಲ ವಂಚಿನಿ
ಲಾಯ್ಕ್ ಪರಿಮಳ ಲಾಯ್ ಬರೋದು ದೇ ಪಸಂಬತ್ತೇನು ದೆಕ್ಕೆ ಅನಿತೆ ಫುಲ್ ಕೊತ್ತಂಬರಿ ಸೊಪ್ಪು ಪಾಡ್ವೆ ಇವತ್ತು ಲಾಯ್ಕತ್ತಂತಲೇ ಇದೇ ಕೋರಿ ಪುಲಿಮುಂಚಿ ರೆಡಿ ಆತನು ತೋಜಾಗತ್ತಿಲ್ಲ ಎಂಚ ಆತ ನಾನು ದೇ ನಾನು ಒಂತೆ ಕೊಡ್ತಾನಾಗ ಕುಡಲ ಅವು ಆಜಿನೊಂದು ಗಸಿ ಇಲ್ಲದೆ ಆಜಿಲು ಬಿಸಲೆರಡು ಮಂತಿನ ಹತ್ರ ಹತ್ರ ಲಾಯ್ಕ್ ಆಜಿನೊಂದು ಪ್ಲೇಟ್ ಮಾಡ್ತಾ ಜಾಗ ತಲೆ ಕೋರಿ ಪುಲಿ ಮುಂಚಿ ರೆಡಿ ಆತನು ಒನಸುಗು ಬಲೆ ಇಡೆಗೆ ವಿಡಿಯೋ ಎಂಡ್ ಮಲ್ಪೇನು ವಿಡಿಯೋನ ಎಂಡ್ ಮಲ್ಪೆ ಪ್ಲೀಸ್ ಚಾನಲ್ಗೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚೆನೆ ಕಮೆಂಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತೆಲ್ಲ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಮಾತೆಲ್ಲ ಬಾಯ್.